guys, good morning ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ದಿಶಾಸ್ ವ್ಲಾಗ್. ಸುಮಾರು ಸಮಯ ಉಂಡು ವ್ಲಾಗ್ ಮಲ್ಪಂದೆ ಗೋವಾಕ್ಕೆ ಹೋದ್ ಬತ್ತು ಒಂಜಿ ವ್ಲಾಗ್ಲ ಮಲ್ದಿಜಿ ಅದೇ. ಸೊ ಅಂಚ ಇನಿ ಸಂಡೇ ಉದಾಸಿನಿ ರೇಗ್ ಸೊ ಅಂಚ ಅದು ವ್ಲಾಗ್ ಮಲ್ಪೆರ ಐಜಿ ಪಂಡ ಏನು ಡ್ಯೂಟಿಗ್ಲ ಜಾಯ್ನ್ ಆಯೆ. ಸೊ ಅಂಚ ಒಂತೆ ವ್ಲಾಗ್ ಅಡೇನಿ ಉಂತುಂಡು ಬೊಕ್ಕ ಸುಮಾರು ಜನ ಎಂಡ ಕೇನೊಂದಿತ್ತೇರು ಅದೇ ಪಂಡ ಅಕ್ಕ ಅಣ್ಣೆ ಪೋಯೇರಿ ಶರು ಪೋಯರ ದೀಕ್ಷಾ ಶರು ಪೋಯರ ಅಂದ ಇಜ್ಜಿ ಶರು ಶರು ಉಲ್ಲೇರು ಶರು ನನ್ನ ಪೋಡಾತ್ರೆ ಮಸ್ಕತ್ತಿಗ್ ಮಸ್ತ್ ಪಂಡ ಇಂಕ ಕಮೆಂಟ್ಸ್ ಕೂಡ ಬೈಜೆ ಅದೇ ಪುರಲ್ ಯಾವನು ಈ ಸಮಯ ಮೇ ಪೂಜಿದಾನೆ ಓಪುಜಿ ಸರ್ಪ್ರೈಸ್ ಅದೇ ಮಲ್ಲೊಂದು ಪೋಪು ನೀರು ಅದು ಕೆಲವರಿಗೆ ಮರೆ ಏಪಡು ಬೈತೆ ಮಾರ ಪೂಜಿನ ಅಂದಿಜಿನಲ್ಲ ಅಂದು ಏತ್ ಸಮಯ ಅಂಡ್ ಬರ್ತದಂತ ಅವಲಕ್ಕೆ ಎಂದಿನ ಉಂಡೆಂಡ ಮಸ್ತ್ ಚೆನ್ನಾಗೇನೇರು ಏನು ಡ್ಯೂಟಿಗೆ ಜಾಯ್ನ್ ಆಯ್ನ ತುದು ಬೇಲೆ ಪೋಪನ ತುದು ಹಸ್ಬೆಂಡ್ ಪೋಯರ ಪೋತು ಜೇರನೆ ಮೂಲ್ಕುಳೋ ನೀನಿ ಅಲೆಗೆ ಬೋಟಿನ ಕುಲ್ದಿದ್ದೆ ತಿರುಗಿ ಬರೋದಕ್ಕೆಲ್ಲ ಪೋತಾಂಡ ತರ ಬೋಟಿ ನಾನು ಎಂತೂ ಬೇಲೆ ಹೋಗ್ಕಂದ ನಾನು ಅಲ್ಲಿ ಅಂಚ ಇನಿ ಸಂಡೆ ಐತೆ. ಸೊ ಒಂಚೂರು ಫ್ರೀ ಉಂಡು ಅಂಚ ವ್ಲಾಗ್ ಮಲ್ಪುಗ ಬಂದು ಮೇರೆಲ್ಲ ಒಂಚೂರು ತೋಷ್ಪಾಗ ಅಂದು ಮೇರೆ ಆ್ಯಕ್ಚುಲಿ ಪೋತ್ವೇರು ಅದೇ ಕೆಲವು ರೀಸನ್ ಕೆಲವೇ ಪೋತ್ವೇರು ಒಂಚೂರು ಕಾರಣಾಂತರವಾದ ಒಂಚೂರು ಕುಲ್ಲಿಯರು ಈಜಿಂದ ಈ ಮಂತ್ರ ತೀನಿ ಪೋತ್ವೇರು 23 ಜತೇನಿ 23 ತಾರೀಕಿಗೆ ಪೋತ್ವೇರು 23 ಏನೊಂದು ಡೇಟಾ ಫಿಕ್ಸ್ 23 ಲಾಸ್ಟ್ ಇಯರ್ 23 ಹೋಗ್ತೀನಿ 5 ವರ್ಷ ಫೆಬ್ರವರಿ 23 ಹೋಗ್ತಾರೆ ಅಂಚೆ ಈ ಸರಿ ರಂಜಾನ್ ಟೈಮ್ ಬೇಲೆ ಕಮ್ಮಿ ಅಲ್ಕೊಂಡು ರಾತ್ರಿ ಬೇಲೆ ಆಯ್ತಾ ಮಾರ್ನಿಂಗ್ ಪುರಿಂಗ್ಲಿ ಬೇಲೆ ಕಾಲುವೆ ಮಲ್ಲ ತುಲೆಗೆ ಬೇಲೆ ಕಾಲುವೆ ಇದನ್ನೆಲ್ಲ ಪೋದು ಮಲ್ಪೆರದ ಅಲೆಜ್ಜಿ ಅಂಚ ಈತೆ ಕೋರಿ ತಾರ್ಪಾರ ಈತೆ ಇಂಕ್ಲು ಕೋರಿ ಕಂಡ್ರೆ ಬತ್ತಿ ಅಂಚ ಕೋರಿ ನೆನಪಾಣೆ ಹಿಂಗೆ ಒಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪಗ ಬಂದು ಇನಿ ಡೇ ಇಂಚೊಪ್ಪು ನೀನು ದೂರ ದಾದಾಪುರ ಮಲ್ಪ ಬಂದಿಗ್ಲೆ ತೋಷ್ಪಾಗ ಅದೇ ಯಾವ ಶೋಕುಲರ್ ಯಬೋ ಪದ ಮರ್ಪನ ಹೆಂಗೆ ಕುಲ್ಲೋಡ ಶರು ಕೋರಿ ಕಂಡ್ರೆ ಪೋಯೇರಿ ಯಾನ್ ಪೋಯ್ ಜಿಂಕಲ್ ಪೋದ ಸೀನ್ ಅನ್ಪಾರ ಎಡೆ ಮುಟ್ಟ ಪೋಡತೆ ಕೂಡ ಅಲ್ಪ ಪೋದು ಉಂತೋಡು. ಸೊ ಅಂಚ ಪೋದೆ ಅಂಚ ಪಂದೆ ಯಾನ್ ಪೋಯ್ಜಿ ಬೊಕ್ಕ ಐತೆನ್ನ ವ್ಲಾಗ್ಲು ಒಂಚೂರು ಲೇಟ್ ಆವೊಂದುಂಡು ದಯಪಂಡ ಯಾನ್ ಅವೇ ಕೂಡ ಡ್ಯೂಟಿಗೆ ಜಾಯ್ನ್ ಆಯೈತೆ ಮೊನ್ನೆ 10 ತಾರೀಕಿಗೆ ಏನು ಜಾಯ್ನ್ ಆಯ್ನಾತ್ರೆ ಫೆಬ್ 10ಕ್ಕೆ ಅಂಚ ಎನ್ನ ಕೆಲವು ಇತ್ತಿನ ಈ ವಿಡಿಯೋ ಎಡಿಟಿಂಗ್ ಪೂರ ಲೇಟ್ ಆಂಡ್. ಸೊ ಅಂಚ ಅದು ಪಂಡ ಸುರುಕ್ ಇಂಕ್ ಉದಸಿ ನಾನು ಪಂಡ ರಜೆಟ್ ಇತ್ತೈತೆ ಲಾಂಗ್ ರಜೆ ಇತ್ತದ್ದು ಒಂಚೂರು ಡ್ಯೂಟಿಗೆ ಪೋಯಾರ ಒಂಚೂರು ಉದಸಿ ನಾನು ಗೊತ್ತಾನೆ ಬೊಕ್ಕ ಅಡ್ಜಸ್ಟ್ ಆಡ್ ಬೊಕ್ಕ ಸೇಮ್ ಜಾಬ್ ಅತ್ತೆ ಅನ್ನೋ ದುಮ್ಮದ ಜಾಬ್ಗೆ ಏನು ಪೋಂದಿಲ್ಲತೆ. ಸೊ ಅಂಚಾದ ಇಂಕ್ ಅವೇ ಬೇಲೆತ ನಮ್ಮ ಅಂಚಾದ ಅಡ್ಜಸ್ಟ್ ಆದ ಪೋಂಡು ಶೆಕೆ ಪುಂಡು ಮೇರೆ ಲಾಕ್ ಮಲ್ತಿದ್ಲ ಪೋತೇರು ಲಾಕ್ಕೊಂಡು ಯಾನೇ ಪನ್ನಿ ಲಾಕ್ ಮಲ್ಪಲೆಂದು ఒక ఇంక్ కంఫర్ట్ ఆప్జి వీడియో మళ్ళీ పైకోస్కర లాక్ మంతే పోలేని పండాను ఐదు బొక్క కుడుంజి పనోడు అన్నది అదే ಗೊತ್ತುಂಡೆ ಗೈಸ್ ಯಾನು ಈತ ಯೂಟ್ಯೂಬ್ ಏನ ಜರ್ನಿ ಸ್ಟಾರ್ಟ್ ಮಲ್ತದ್ದು ಈತನೇಟ ಯಾನು ಹೊರಲ್ಲ Q&A ಮಲ್ದಿಜ್ಜಿ ಇಂಕೀತೆ Q&A ಮಲ್ಪಗಂದ ಒಂದುಂಡು ಪಂಡ ಕ್ವೆಶ್ಚನ್ ಆ್ಯಂಡ್ ಆನ್ಸರ್ ಒಂಜಿ ವೀಡಿಯೋ ಮಲ್ಪಗಂದ ಒಂದುಂಡು. ಸೊ ದಾಲ ಕ್ವೆಶ್ಚನ್ ಇತ್ತಂಡ ಕೇನ್ಲೆ ಯಾನೈಕ್ ಆನ್ಸರ್ ಮಲ್ಪೆ ನಿಕ್ಲೆ ದಾಲ ಕ್ವೆಶ್ಚನ್ ಇತ್ತಂಡ ಕಮೆಂಟ್ಸ್ ಇಟ್ಟು ಪನ್ಲೆಂಕ್ ಯಾನೈಕ್ ಆನ್ಸರ್ ಮಲ್ಪುಗ ಅಂದುಲ್ಲೆ. ಸೊ ಒಂಜಿ ಇಲ್ಲಿ Q&A ವೀಡಿಯೋ ಮಲ್ಪುಗ ಅಂದುಲ್ಲೆ ಯಾನು ಮಸ್ತ್ ಅಂತ ವೀಡಿಯೋ ತೂಪೆ ಹಾಕ್ಲು Q&A ಮಲ್ಪನಾಗ ಎಂಕ್ಲ ಒಂದಿತ್ತಾನೆ ಯಾನ್ ಒಂಚು ಮಲ್ಪೋಡು ಲಾಸ್ಟ್ ಟೈಮ್ ಅವರ ಪಂಡ ಯಾನು ಸ್ಟಾರ್ಟ್ ವೀಡಿಯೋ ಯೂಟ್ಯೂಬ್ ಮಲ್ಪ ಸ್ಟಾರ್ಟ್ ಮಾಡ್ತೈತೆ ಅಪ್ಪಗೋರೆ ಏನು ಪಾಡ್ದಿತ್ತೆ ಅಪ್ಪಗೆ ಇಂಕ ಸಬ್ಸ್ಕ್ರೈಬರ್ ಪೂರ ಜಾಸ್ತಿ ಇಜ್ಜಾಂಡು ಒಂತೈತಿನ ಒಂಜಿ 400 ಚಿಲ್ಲರನ 500 ಚಿಲ್ಲರನ ಅದಾದ್ರೆ ಇತ್ತೇರೆ ಅಪ್ಪಗೆ ಏನು ಪಾಡ್ದಿತ್ತೆ Q&A ಇತ್ತಂಡ ಕ್ವೆಶ್ಚನ್ ಇತ್ತಂಡ ಪಾಡ್ಲೆ ಏನು Q&A ಮಲ್ಪಗಂದುಲ್ಲ ಅಪ್ಪಗೆ ಇಂಕ ಕ್ವೆಶ್ಚನ್ ಆತು ಬತ್ತಿಜ್ಜಾಂಡು ಅವು ಇರೇಗ ನಿಕ್ಲಿಗೆ ಗೊತ್ತಾವು ಒಂಜಿ 2-3 ಕ್ವೆಶ್ಚನ್ ಬತ್ತನಕ್ಕೆ ಏನು Q&A ಮಲ್ತು ದಾದ ಯೂಸ್ ಉಂಡು ದಾಲ ಯೂಸ್ ಇಜ್ಜಿ. ಸೊ ಐಕ್ ಪೋಡೋದು ಒಂಚೂರು ಕ್ವೆಶ್ಚನ್ ಇತ್ತಂಡ ಕಮೆಂಟ್ಸ್ ಇಟ್ಟು ಪಾಡ್ಲೆ ಏನೈಕ್ ಆನ್ಸರ್ ಮಲ್ಪುಗಂದುಲ್ಲೆ. ಸೊ ತುಕ ಒಂಜಿ ವಿಡಿಯೋ ಮಲ್ಪುಗಂದುಲ್ಲ ಪಂಡ ಮೇರೆ ಪೋಪಿನ ಹಿಡ್ದುಲೆ ಮಲ್ಪುಗಂದುಲ್ಲೆ ಮಸ್ತ್ ಕ್ವೆಶ್ಚನ್ ಬತ್ತನ ಮೇರೆ ಪೋಪಿನ ಹಿಡ್ದುಲೆ ಮಲ್ಪೆ ಮೇರೆ ನೊಟ್ಟಿಗೇನೆ ಮಲ್ಪೆ ಬೊಕ್ಕ ಲಿಮಿಟೆಡ್ ಕ್ವೆಶ್ಚನ್ ಬತ್ತ నేను ಬರ್ಪುನೇಟ ಕಾತದು ಬೊಕ್ಕ ಏನೈಕ್ ಆನ್ಸರ್ Q&A ವಿಡಿಯೋ ಮಲ್ಪುಗಂದುಲ್ಲೆ ಅಂಚ ಬೊಕ್ಕ ಏನ ಯೂಟ್ಯೂಬ್ ಜರ್ನಿ ಉಂಡತ್ತೆ ಇಂಕ್ ಪಂಡ ಮಸ್ತ್ ಖುಷಿ ಆವೊಂದುಂಡು ದಾಯ್ ಪಂಡ ಯಾನ್ ಸ್ಟಾರ್ಟ್ ಮಲ್ಪೋಡೊಂದು ಮಲ್ದಿನ ಜರ್ನಿ ಅತ್ತುಂದು ಇಂಚೆನೆ ಟೈಮ್ ಪಾಸ್ಗೋಸ್ಕರ ಮಲ್ದಿನಿ ಯಾನು ಪಂಡ ಮಲ್ತದ್ದು ಐಕಂದೆ ಏನು ಟೈಮ್ ಕೊಡ್ತಿದ್ದೆ ಅಂಡ್ ವೀಡಿಯೋ ಅರ್ಧ ಸ್ಟಾಪ್ ಮಲ್ತಿದ್ದು ಪಂಡ ಮಂತ್ ಗೊಂಜಿ ವೀಡಿಯೋನೋ ಮಂತ್ ರಡ್ಡು ವೀಡಿಯೋನೋ ಅಂಚ ಪಾಡೊಂದಿತ್ತೆ.
ಸೊ ಬೊಕ ಮಿಡಲ್ ಡೋರ ಸ್ಟಾಪೇ ಮಲ್ತಿತ್ತೆ ಒಂಜಿ 1.5 ವರ್ಷದ ಅದನ್ನು ಸ್ಟಾಪೇ ಮಲ್ತಿತ್ತೆ ಅವು ಒಂಜಿ ನೆಕ್ಸ್ಟ್ ಆಯ್ತಾ ವೀಡಿಯೋನೇ ಪನ್ಪೇನ ಒಂಜಿ ದಾದ ಸ್ಟೋರಿ ಬಂದು ಸೊ ಅಂಚೆ ಪೂರ ಮಲ್ತಿದ್ದೆ ಸ್ಟಾರ್ಟ್ ಮಲ್ದಿನ ಜರ್ನಿ ಬಟ್ ದಾದ ಗೊತ್ತನೆ ಯೂಟ್ಯೂಬ್ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಉಂಡು ದೇ ಪಂಡ ಎಂಕ್ ಎನ್ನನೇ ಒಂಜಿ ಫ್ಯಾಮಿಲಿ ತಿಕ್ಕದ ನನ್ನ ಪನೊಲಿ ಪಂಡ ಯಾನ್ ಇಂಚ ಪಾತೆರ್ನು ಪೂರ ಜಾಸ್ತಿ ಅವಿ ಮಸ್ತ್ ಪಾತೆರ್ನು ಯಾನು ಬಟ್ ಇಂಚ ಈ ವಿಡಿಯೋಡ ದುಪ್ಪಾಡು ಅತ್ತಂಡ ಇಂಚ ಎನ್ನ ಪರ್ಸನ್ ಎನ್ನ ಗುರ್ತದಕ್ಲು ಇರಲ್ಲ ರಕಲ್ಡ ಪುರ ಇಂಚ ಮಸ್ತ್ ಪಾತಿರ್ನು ಬಟ್ ಯಾನ್ ಇಂಚ ಇಂಕ ಔಟ್ ಸೈಡ್ ಪುರ ಪೋಪೈತೆ ಅಪ್ಪಗ ದಾಲೆಜ್ಜಿ ಯಾನ್ ಪಾತಿರ್ವೆ ಇಜ್ಜಿಂದಿಜ್ಜಿ ಬಟ್ ನಾರ್ಮಲ್ ಅದು ಇಂಚ ಟೆಲಿಫೋನ್ ಪುರ ಮಾತ್ರ ಗೊತ್ತಾಂಡೆ ಅಂಡೈತೆ ಯೂಟ್ಯೂಬ್ ಬಂದು ಎಂಕ್ ಮಸ್ತ್ ಜನ ನಾನು ಗುರ್ತಪತ್ವೇರು ಗೊತ್ತಾಂಡೆ ಇಂಕ ಅವು ಮಸ್ತ್ ಖುಷಿ ಆಪಿ ಪನ್ಲಕ ಪಂಡ ಎಂಕ್ ಮಸ್ತ್ ಸಬ್ಸ್ಕ್ರೈಬರ್ ಇದ್ದಾರೆ ಓಕೆ ಅಂಡ ಏನ ಲಿಮಿಟೆಡ್ ಸಬ್ಸ್ಕ್ರೈಬರ್ಲ ಏನನ್ನು ಗುರ್ತಪತ್ತೊಂದುಲ್ಲ ಇರತ್ತೆ ಅವಂಗೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪಿನಿ ಹೆಂಗೆ ಗೊತ್ತಾ ಒಂದು ಪೂಜೆ ಕೆಲವರ ಅಕೊಲೆ ಬತ್ತೆಂಡ ಪಾತೇರು ಯೂಟ್ಯೂಬ್ ಮಲ್ಪ ಬರತ್ತೆ ಅಂಚೆ ಅವು ಒಂಚಿ ತಾದನ ಫೀಲ್ ಬರ್ಕೊಂಡು ಗೊತ್ತಾಂಡೆ ಒಂಥರ ಎಂಕ್ ಏನನ್ನು ಗುರ್ತಪತ್ವೇರತ್ತ ಅಂಚನೆ ಇನ್ಸ್ಟಾಗ್ರಾಮ್ ಉಳ್ಳ ಅಂಚನೆ ಇನ್ಸ್ಟಾಗ್ರಾಮ್ ತುದೀರು ಇನ್ಸ್ಟಾಗ್ರಾಮ್ ಮಲ್ಪ ಬರತ್ತ ಅಂದು ಇನ್ಸ್ಟಾಗ್ರಾಮ್ ಉಳ್ಳ ಅಂಚನೆ ಎಂಕ್ ಒಂಜಿ 11K ಫಾಲೋವರ್ಸ್ ಉಳ್ಳೇರು ಸೊ ಬರ್ತೇರು ಉಂತುಲೆ ನೀವು ಒಂಜಿ ಏನು ವಿಷಯ ತೂದು ಬರ್ಪಾರಾ ಪಾಪ ಮಾರಂದಿ ಜ್ಯೂಸ್ ಕಂತು ಕೊರಿಯರು ಪಾ ಲಾಕ್ ಪಾಡ್ದೆ ಅದ್ಲೆಪ್ಪು ನೋಡಿ ಕೇನುಂಡ ಮಂಗಲಕ್ಕ ಸೊ ಅಂಚಪುರ ಅಂಚನೆ ಇಂಕ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಇಂಚನೆ ಸಪೋರ್ಟ್ ಮಂತ ಒಂದು ಪುಲೆ ಮಸ್ತ್ ಮಸ್ತ್ ಪಣ ಮಸ್ತ್ ಖುಷಿ ಆಪುಣ ಇಂಕು ಅಂಚ ಸೊ ಮೇರಿತ್ತೆ ಚಿಕನ್ ಪತ್ತೊಂಬತ್ತಿನೇ ನಮ್ಮ ಇನ್ನಿತ್ತ ಡೇ ನಮ್ಮ ಇಂಚೊಪ್ಪುಣೊಂದು ಏನು ಪನ್ಪೆನಿಕ್ಲೆಗೆ ಇನ್ನು ಸಂಡೇ ದಾದ ಪುರ ಡೇ ಇಂಚೊಪ್ಪುಣ ಎನ್ನ ಡೇ ಪುರ ಬಂದು ಓಕೆ ನಾ ಅಂಚನೆ ಸಪೋರ್ಟ್ ಮಲ್ತೊಂದುಲ್ಲಾರ ನನಲಾದ ಸಪೋರ್ಟ್ ಮನ್ಪ್ಲೆ ಗೈಸ್ ಫಸ್ಟ್ ಟೈಮ್ ಎನ್ನ ವ್ಲಾಗ್ ತೊಂದುಲ್ಲಾರಂದ ಅಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನಲ್ಗೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನ ಕ್ಲೋಡ್ಗೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ಗೈಸ್ ತೂಲೆ ಏನನ್ನು ಮುಲ್ಪ ಲಾಕ್ ಮಲ್ತದ್ದು ಆರಲ್ಪ ಫೋಂಡು ಪಾತ್ರ ಒಂದು ತೊಂದುಲ್ಲೇರು ಮುಲ್ಪ ಬೆಚ್ಚೋಡು ಸೈ ಒಂದುಲ್ಲ ಯಾನು ಬೋಡ ಶೀರಾ ಲಾಕ್ ಮಲ್ತದ ಅಲ್ಪ ಪೋದು ಪಾತೆರ್ ಒಂದುಲ್ಲಾರದ ಫೋನುಡು ಗೊತ್ತೋಡು ಬೆಚ್ಚ ಎಗಡೆ ಬಂಡೆನು ಪಂಡರಂದು ಆಂಡ ನಿಕ್ಕಿ ಉಗ್ಲೇ ಕುಲ್ದು ಎಂಕ ದುಂಬು ಗಂಚಿರ ನಮ್ಮ ಮೂಸಲ ಬುದು ಕೊಡಿ ಅಂದಂದಂದಂದು ಓಕೋರಿ ಟೈಸನ್ ಇಪ್ಪಿ ಬಾಯ್ಲರ್ ರಡ್ಲ ಕಂತಾರ ಬಾಯ್ಲರ್ ಕಬಾಬ್ ದಾದ ತಮ್ಮನ ನೀರಿಗೆ ಏ ಕಬಾಬ್ ತಿಂಕತ್ತಿ ಕಬಾಬ್ ನಿಗ್ಲಿ ಆಸೆ ದೇವಾ ಮಲ್ಲಿ ಧ್ಯಾನತ್ತದ ಒಂದು ಅದು ಕಬಾಬ್ ತಿಂಗಿಲ್ಲ ಮಾಸ ಸಪ್ರೇಟ್ ನೇ ಬರ್ಚಾ ಸೊ ಗಾಯ್ಸ್ ನನ್ನ ಪಿದಾಡ್ ಬೆಳಿದಿ ನಿಮ್ಮದ ಫೇಸ್ ಅಷ್ಟೇ ತೊಂಡಾರ ಸೊ ಗೈಸ್ ನನ್ನ ಪಿದಾಡುವ ಇಲ್ಲಾಗ ಒಂಜಿ ಜ್ಯೂಸ್ ಕಂತು ಕೊರಿ ಒಂಜಿ ಆಲ ತಿಂಡ್ರಲ್ಲ ದೆತ್ತು ಕೊಡ್ಜೇರು ಪಿಟ್ಟಾಸಿ ಇಲ್ಲ ನುಪ್ಪಿದ್ದ ಇದು ಇಲ್ಲದ ಬತ್ತೀನಿ ಚಾಬಾರ್ದು ತಿಂದು ಏನ ದಾದ ಬೋಡ ಓಕೆ ಪಿದಾಡ್ಗನಾ ಮಾಡ ಓಕೆ ಗೈಸ್ ಪಿದಾಡುವನ ಮ್ಯಾಮ್ ನನ್ನ ಇಲ್ಲಕ್ಕೆ ಓದ್ತಿತ್ತು ಓಕೆನಾ ಚಲ್ ಗೈಸ್ ಅಜ್ಜನ ಕಟ್ಟೆಗೆ ತೂಲಿ ಏತು ಜನ ಬರ್ಪೇರು ಈ ಸಂಡೇ ಐತೆ ಫುಲ್ ರಶ್ ಉಪ್ಪುಂಡು ಸಂಡೇ ಐತೇನಿ ಅಂಚ ಅಜ್ಜನ ಕಟ್ಟೆಗೆ ಜನ ಬರ್ಪೇರು ಮಸ್ತ್ ಪಣ ಮಸ್ತ್ ಉಪ್ಪು ಇನ್ನೇ ಒಂದೇ ಕಮ್ಮಿ ಅಂದದೇಪ ರಶ್ ಉಪ್ಪುಂಡು ಅಲ್ಪ ಗಾಡಿ ಕೊನೆಯರಲ್ಲ ಆಪುಜಿನಿ ಸಂಡೇ ಆತು ರಶ್ ಉಪ್ಪುಂಡು ಓಲು ದೊಂಬಿ ದೊಂಬುಗೆ ಈ ನಮ್ನೆ ಶೆಕೆ ಈ ನಮ್ನೆ ಚಳಿ ಉಂಡು ಇನ್ನು ದೊಂಬುಗೆ ರೆಡ್ ಟೈಪ್ ಕಂದಾರತ್ತ ಮತ್ತೆ ಮೂರ್ಲೆಗೆ ನಾಟಕ ಫಸ್ಟ್ ಕಂಡ ವಿಡಿಯೋ ಪ್ಲೇಂದು ಪಿರ ಬಂತು ಕನ್ನಡಲ್ಲಿ ರಡ್ಡು ಕಂದೆ ವಿಡಿಯೋ ಪೇರು ಬಂತೀನಿ ಪಿರ ಬಕ್ಕ ನಮ್ಮ ಮರ್ಯಾದೆ ನಮ್ಮ ಬಕ್ಕ ಮೂರ್ಲೆಂದು ಮಲ್ಲಂತರ ಕಡೆ ಅದ ವಿಡಿಯೋ ಪ್ಲೇ ಅದು ಮೂರು ನಾನು ಪಕ್ಕಡೆ ಮಂಗೆ ಮನ್ಪುಣಿ ಜನಕ್ಲೇನು ಮೂರು ಮಂಗೆ ಮನ್ಪುಣಿ
ಬೇಗ ಬೇಗ ಮೂರೋಡು ಬಲೆ ಟೈಮ್ ಇಚ್ಚಿ ಬಲೆ ಕೋರಿಯ ತಿನ್ಪಿಜಕ್ಕೆ ವೀರ ಮೂರೋಣ ನೋಡಿ ಈಗ ಮೀನು ಫಿಶ್ ಅನ್ನು ತಿನ್ಪ ಕೋರಿ ತಿನ್ಪಿಜ ಮೂಸುಂಟು ಮೋನೆ ಸೀ ಫುಡ್ ಲವರ್ ಪುಚ್ಚೆಗೋ ಅರೆ ತೋಪಲೆ ಪುಚ್ಚನ್ ತೋಪಲೆ ಪುಚ್ಚೆನ್ ಓಲ್ನ ಪುಚ್ಚೆ ಇರ್ನ ಮಿಗ್ಗಿ ಮಿಗ್ಗತ್ತೆ ನಿನ್ನ ಮಿಗ್ದಿಯೋ ಬನ್ನು ನಾ ತೂಲೆ ಎಡಣ್ಣ ವಿಡಿಯೋ ಒಂದುಂಡು ಸ್ಮೈಲ್ ಮಂಪ್ಲಿ ಸ್ಮೈಲ್ ಅಂದ್ರೆ ಮೂರರಿ ಬಲ್ತೀರು ಅಲ್ಲ ಮಿಗ್ಗಿ ಒಂದು ಮಿಗ್ದಿ ಸ್ಮೈಲ್ ಮಂಪ್ಲಿ ಪುಂಜ ಒಟ್ಟಿಗೆ ತೊಳೆಯುತ್ತೆ ಸ್ಮೈಲ್ ಅವರ ಫ್ರೆಂಡ್ ಬೆಸ್ಟ್ ಫ್ರೆಂಡ್ಸ್ ನನ್ನ ಫ್ರೆಂಡ್ಸ್ ಅಲ್ಲ ಆಲೆ ಕುರ್ನಿಕಲ್ ತಿನ್ಪೋಯ್ ನಕ್ಲಿ ಮಿನ್ನೆ ಫ್ರೆಂಡ್ ನಕ್ಲಿಗೆ ಮಂಗಿನ ತಿನ್ಪೋಯ್ರ ತಂಚನೆ ಏರನ್ನ ಮೀನು ತಿನ್ಪೋಣೆ ಇನ್ನು ಕೋರಿ ತಿನ್ಪೋಣಿಗೆ ಗೈಸ್ ಕೋರಿ ಪೂರ ಮೂಡ್ದಾಂಡು ನಾನು ಒಂಚೂರು ತರೆಗೆ ಒಂಚೂರು ಪ್ಯಾಕ್ ಪಾಡ್ಗಂದುಲ್ಲೆ ಉಳ್ದಾದೆ ಗೊತ್ತುಂಡೆ ಕೊಜ್ಜಪ್ಪು ಬೊಕ್ಕ ತೆತ್ತಿದ ವೈಟ್ ಉಂಡತೆ ಎಲ್ಲೋ ಹತ್ತು ವೈಟ್ ತೆತ್ತಿದ ವೈಟ್ನ ಮಿಕ್ಸ್ ಮಂತೊಂದುಲ್ಲ ಐಕ್ ಪೌಡರ್ ರೆಡಿ ಮಂದೆ ಯಾನೇ ಮಲ್ದಿನಿ ಇಲ್ಲಡು ಸೊ ಈ ಪೌಡರ್ನ ಅದು ಕಹಿ ಬೇವುದಪ್ಪ ಕೈ ಕೆಲವೊಂಚೂರು ಪೂರ ಪಾಡ್ರೆ ಉಂಡು ಅವೇ ಪಾಡ್ದು ಒಂಜಿ ಸ್ಪೂನ್ ಅದು ಪಾಡ್ನು ಡ್ಯಾಂಡ್ರಫ್ ಗುಂಡತೆ ఒక ತರೆ ಕಿರ್ಮುಂಡತೆ ಐಕ್ ಪೂರ ಎಡ್ಡಾಪುಂಡು ಏನೊಂಜಿ ಎರಡು ಮೂರು ಸರ್ತಿ ಟ್ರೈ ಮಂದೆ ಮುಲ್ಪ ಎನ್ನ ಡ್ಯಾಂಡ್ರಫು ಮುಲ್ಪುಂಡತೆ ಇಂಚ ಮನ್ಪುನಾಗ ಪುಡಿ ಬೂರೊಂದಿತ್ತು ವೈಟ್ ಇತ್ತು ಅಂಚಿಂದ ಪೂರ ದಾಲೆ ಇಜ್ಜಿಂದೆ ಮುಲ್ಪ ಪೂರ ಎಂಕ್ ಡ್ಯಾಂಡ್ರಫ್ದು ಪ್ರಾಬ್ಲಮ್ ಇತ್ತುಂಡು ಎಣ್ಣೆ ಪಂಡ ಯಾಂದಾಗುತ್ತುಂಡೆ ಇದು ಇಂಚ ಹಾಕುಂದು ಶೋ ಮಿಕ್ಸ್ ಮನ್ಪುಂಡು ಎಣ್ಣೆ ಪಾಡೋಲಿ ಯಾನೊಂಜ ಆನೆ ಆಯಿಲ್ ಪುಷ್ಪದಿತ್ತತೆ ಅವು ಎಣ್ಣೆ ಪಾಡೋಲಿ ಪಂಡ ಯಾನು ಎಣ್ಣೆ ಪಾಡ್ನು ತಲೆ ಕೊಂಚ ಕಮ್ಮಿ ಪಂಡ ಅಪರೂಪ ಇಂಕ ನೆನಪನಾಗ ಪಾಡ್ನು ಅಂಚಾದ ಇಂಕ ಕುಜಲ್ಗೆ ಬ್ರೆಡ್ ಆ್ಯಪ್ಲವು ಕುಜಲ್ ತಾಲ್ನೆ ಪೂರ ಡ್ಯಾಂಡ್ರಫ್ ಪಾಂಡ ಪನ್ಪು ನಮ್ಮ ಧೂಳುಗ್ ಪೂರ ಪೋದುವನ್ನ ನಮಕ್ ಡ್ಯಾಂಡ್ರಫ್ ಆಪುಂಡೆವು ದಾದ ಮನ್ ಪರ್ಲಾಬ್ದು ಬಟ್ ನೆಟ್ ಇಂಕ ರಿಸಲ್ಟ್ ಎಡ್ಡೆ ಬೈದುಂಡು ಇತ್ತ ಇಂಕ ಡ್ಯಾಂಡ್ರಫ್ದ ಪ್ರಾಬ್ಲಮ್ ಮಾತಿಜ್ಜಿಂದೆ ತೂಲಿ ಕ್ಲೀನ್ ಉಂಟು ಸ್ಕಾಲ್ಪ್ ಇದನ್ನ ಇಂಚ ಮಲ್ಪನಾಗ ಪಟ ಬೂರೊಂದಿತ್ತು ಪೊಡಿ ಇಂತ ಕ್ಲೀನ್ ಆತನ ಇತ್ತು ಒಂಚೂರು ಕುಜಲ್ ತಿಕ್ಕದಿತ್ತು ಒಂದೇನು ಕೊಜ್ಜಪ್ಪು ಒಬ್ಬಕ್ಕ ಅವೇ ನೀಮುದ ಪೌಡ್ರ್ ಉಂಡತಿ ನೀಮು ಒಬ್ಬಕಾಯ್ಕೋ ಕೆಲವೊಂಜಿ ಹಿರೇಪುರ ಮಿಕ್ಸ್ ಮಂದೆ ನಮ್ಮ ಮುಲ್ತಾನೆ ತಿಕ್ಕುನ ಲೋಕಲ್ ಹಿರೇಪುರ ಮಿಕ್ಸ್ ಮಂತವೆ ಮುಂಗದ ಪುರ ಪೊಡಿ ಮಂತದ್ದು ಐದು ಬೊಕ್ಕ ಕೊಜ್ಜಪ್ಪು ತೆತ್ತಿದ ವೈಟ್ ಬೊಕ್ಕ ಒಂದು ಪೌಡರ್ನ ಮಿಕ್ಸ್ ಮಂತದ್ದು ಒಂಜಿ 1/4 ಗಂಟೆ ದಿಯೋಡು ಮಿಕ್ಸ್ ಆವೋಡು ಶೋಕ್ 1/4 ಗಂಟೆ ದಿದಾಯ್ ಬೊಕ್ಕ ಶೋಕ್ ಅಪ್ಲೈ ಮಲ್ಪುಂತಾರೆ ಅಪ್ಲೈ ಮಂದು ಒಂಜಿ ಅರ್ಧ ಗಂಟೆ ಬುಡ್ದು ಬೊಕ್ಕ ಮೀಪುನು ಕುಜಲ್ಲ ನಿಕ್ಲಿಗೆ ತಂಪು ಕುಜಲ್ಗಳ ಶೋಕಾಪುಡು ಬೊಕ್ಕ ನೆಕ್ ನನ್ನ ಮಲ್ಪೇರು ಕಿರ್ಮುನೆಕ್ಲೆ ಈ ನೀಮುಂಡತಿ ಕುಜಲ್ ಕಿರ್ಮುನೆಕ್ ತಾರೆ ಕಿರ್ಮುನೆಕ್ ಭಾರಿ ಇಡ್ಡಾಪುಡ ಎಂಕೆ ಆ್ಯಕ್ಚುಲಿ ಮಸ್ತ್ ಬಣ್ಣ ಮಸ್ತ್ ಶೋಕತ್ತಂದೆ ಏನು ಕುಜಲ್ ಎಂತುಲ್ಲೆ ಆಯಿಲ್ ಮಾಡ್ಬೇಕಾ ಡೈಲಿ ಆಯಿಲ್ ಅಪ್ಲೈ ಮನ್ಪುಜ್ಜಾನು ಆಯಿಲ್ ಅಪ್ಲೈ ಮಾಡ್ತೀನಿ ಏಪ ಪಂಡ ಅವೆಂದು ಮಿಕ್ಸರ್ ಏನೇಪ ಪಾಡು ಜೊತ್ತುಲೆ ಆ ದಿನ ಸಂಡೇ ನಾನು ಆಯಿಲ್ ಅಪ್ಲೈ ಮಲ್ಪೆ ಪಂಡ ವಾರಡೊಂಜಿ 2 ಸರ್ತಿ ಆಯಿಲ್ ಅಪ್ಲೈ ಮಂತೇಂಡ ಬೊಕ ತರೆ ಕೇಪ ಮಿಕ್ಕುತ್ತುಲೆ ಆನಿ ಪುರ ಏನು ಆಯಿಲ್ ಅಪ್ಲೈ ಮಲ್ಪ ಈ ಮಿಕ್ಸರ್ ಏನು ವಾರಡು ತಿಂಗೊಳ್ಡೊಂಜಿ 2 ಸರ್ತಿ ಮಲ್ಪೆ నేను ತಿಂಗೊಳ್ಡು 2 ಸರ್ತಿ ಮಲ್ಪೆ ಲಾಸ್ಟ್ ಟೈಮ್ ಇಂಕ್ ಡ್ಯಾಟ್ ಜಾಸ್ತಿ ಉಪ್ಪನಾಗ ತಿಂಗೊಳ್ಡು 3 ಸರ್ತಿ ಮಂದೆ ನಂದು ಎಟ್ಟಾದಿತ್ತು ಮಾತ್ರ ಮಿಕ್ಸ್ ಮಂತದು ತರೆಗೆ ಪಾಡು ನಾನು ನಿಂಚ ಒಂಚೂರು ನಮಕ್ ಮೊದಲು ಬಿಟ್ಪಾದು ನಮಕ್ ಫುಲ್ ತರೆಗೆ ಅಪ್ಲೈ ಮಂತ ನಾನು ತರೆಗೆ ಪಂಡ ಕುಜಲ್ಗೆ ನಮಕ್ ಫುಲ್ ಅಪ್ಲೈ ಮಂತಾಂಡು ನಾನು ಒಂಚೂರು ಮುಂಗೆರ ಬಿಡೋಡು ಒಂದು 20 ಮಿನಿಟ್ಸ್ ಯಾವನು 20 ಮಿನಿಟ್ಸ್ ಡ್ರೈ ಆಪು ಖಾಲಿ ಕೊಜ್ಜಪ್ಪ ಆಡ್ನಲ್ಲ ಕೆಲವರು ಆಪುಂಡು ಪನ್ಪೇರ ಅಂಡ ಕೊಜ್ಜಪ್ಪು ಹೆಂಗೆ ಟ್ರೈ ಮಂದೆ ಹೆಂಗೆ ಕೊಜ್ಜಪ್ಪು ಖಾಲಿ ಟ್ರೈ ಮಾಡಿದೆ ಮಗ ಖಾಲಿ ತಿತ್ತಿದ ವೈಟ್ ಉಂಡತೆ ಅವು ಪಾಡ್ದು ಟ್ರೈ ಮಾಡಿದೆ ಹೆಂಗೆ ಡ್ಯಾಂಡ್ರಫ್ ಫೈಟ್ ಪನ್ಪುಲಕ್ಕ ಕಮ್ಮಿ ಆಯ್ತು ಬಟ್ ಒಂದು ನೀಮ್ ಪಾಡ್ದು ನೀಮ್ ಬೊಕ್ಕ ತಪ್ಪುಲಿ ಅಂತೇಳಿ ದಾಸವಾಳ ತಪ್ಪು ಪುರ ಮಿಕ್ಸ್ ಪುರ ಮಂತದ್ದು ಪಾಡಿ ಆಯ್ತಿತ್ತೆ
ಐಟ್ ಇಂಕ್ ಡ್ಯಾಂಡ್ರಫ್ ಒಂಜಿ 3 ಸರ್ತಿ ರಿಸಲ್ಟ್ ಇಂಕ್ ಗೊತ್ತಾತನ ಐಟ್ ಒಂದು 3 ಸರ್ತಿ ಪಾಡ್ನಾಗ ನಿಂಗೆ ಕಮ್ಮಿ ಆತ ಬೊಕ್ಕ ಕಿರ್ಮೂನ್ ಒಪ್ಪು ಉಂಡತೆ ನಮ್ಮ ಪನ್ಪುನಿತೆ ನಮ್ಮ ತರಟ್ ಪೇನ್ ಉಪ್ಪುಜಿ ಆಂಡಲ ನಮಕ್ ಒಂಚೂರು ಕಿರ್ಮೂನ್ ಒಪ್ಪುನ್ ಗೊತ್ತಾನೆ ಅವು ನಮಕ್ ಅವೇ ಡಸ್ಟ್ ಬೊಕ್ಕ ಡ್ಯಾಂಡ್ರಫ್ ನಮಕ್ ಕಿರ್ಮೂನ್ ಗೊತ್ತಾಂಡೆ ಅವು ಪೂರ ಇಂಕಿತ್ತೆ ಒಂಚೂರು ಕಮ್ಮಿ ಉಂಡು. ಸೊ ಅಪ್ಲೈ ಮಾಡ್ತೇನೆ ಒಂಚೂರು ಅರ್ಧ ಗಂಟೆ ಅಂತ ಒಂದು 20 ನಿಮಿಷ ಬಿಡ್ದು ಡ್ರೈ ಆಗ್ಬೇಕು. ಶೋಕ್ ಮಾತ್ರ ವಾಶ್ ಮಲ್ಪೋಡು ಶೋಕು ಈ ನಮ್ಮ ಕೊಜ್ಜಪ್ಪದೊಂದು ಪೂರ ಒರಿ ಉಂಡು ಗೊತ್ತಾಂಡೆ ನಮ್ಮ ಈ ದಾದ ಬಂದ್ಬಿಟ್ಟು ತೆತ್ತಿದ ಅವು ಪೂರ ಒರಿ ಉಂಡು. ಸೊ ಮಾತ್ರ ಸರಿ ವಾಶ್ ಮಲ್ಪೋಡು ಸರಿ ನೀರು ಪಾಡ್ದು ಸರಿ ದೆಕ್ಕೋಡು. ಸೊ ಓಕೆ ಇದು ಡ್ರೈ ಆವಾಡು ಐಡ್ ಬೊಕ್ಕ ಏನು ಫ್ರೆಶ್ ಅಪ್ ಆದ ನಿಕ್ಲೆಗೆ ಇಂಚಾತನಂದು ತೋರಿಸ್ಪವೆ ಗೈಸ್. ಫ್ರೆಶ್ ಅಪ್ ಆದ ಬತ್ತೆ ಬೊಕ್ಕ ಮೀದು ಬತ್ತಿ ಬೊಕ್ಕಂದೆ ಕುಜಲ್ ಇಂಚಾತನ ಸಿಲ್ಕಿಲಕ ಆತನಂದೆ ಒಪ್ಪಂಡ ಎಗ್ ವೈಟ್ ಪಾಡ್ದಿತ್ತೈತೆ ಅಂಚೊಂತ ಕುಜಲ್ ಶೈನ್ ಬೈದನ್ ಎಗ್ ವೈಟ್ ಪಾಡ್ದು ಅಂದೆ ഞാനൊന്നും മൻപത്തുള്ളേ ഡാൻഡ്രഫ് ചൂർലെച്ച് ക്ലീൻ ഉണ്ട് സ്കാൽപ്പ് കുജല്ല ಅಂಚನೆ ಸ್ಮೂತ್ ಆತಂದೆ ಶೈನ್ ತೋಜುಂಡೆ. ಸೊ ಒಂಚೂರು ಮೇರ್ ಬಂಡೇರು ಬಯ್ಯಾಡ್ ಬೀಚಿಗೆ ಪೋಯಿ ಬಂದು ಸೊ ಅಂಚ ಬಯ್ಯಾಡ್ ಬೀಚಿಗೆ ಪಿದಾಡೋಡು ಇತ್ತೆ ನನ್ನ ಮನಸ್ಸು ಮಲ್ತದ್ದು ಒಂತೆ ಜಿಪೋಡು. ಸೊ ನಾನು ಯಾನಿಕ್ಲೆಗ್ ಬಯ್ಯ ಬೀಚ್ ಪೋಪಾತೆ ಅಲ್ಪ ತಿಕ್ಕೋಯ್ ಓಕೆ ನಾನು ಬೀಚಲ್ಲೇ ತೊಂಪೋಪೆ ಬಂದು ಜನ ಲಕ್ಕದಿನ 5:30 ಗಂಟೆ 4 ಗಂಟೆಗೆ ಲಕ್ಕದಿನ 4 ಗಂಟೆ ಕರಿದನು తెలిపాರಲ್ಲಿ ಬೀಚ್ ಲಕ್ಕದ ನನಗೆ ಲಕ್ಕದ ಜಾನ್ ಜಪ್ಪಾಡಂದೆ ಬುಡ್ನಿ ತುಕದಾನೆ ಲಕ್ಕರ ಪೂಜಾನ್ ಪಂತನ್ ಪನ್ಪುಣಿನೆ ಇತ್ತೆ ಕತ್ತಲ್ಲಿಗೆ ತೊಂಪು ಒಂದುಲೆ ಅಲ್ಪ ದಾದ ತೋಜುನು ಕತ್ತಲ್ಲಿಗೆ ಬೀಚ್ ದಾದ ನೀರು ತೀರೋ ಬೊಕದಾದ ತೀರೋ ಕತ್ತಲ್ಲಿ ನೀರು ತೂತಿನ ದಾದ ತೀರ್ನಿ ಇನಿ ಫುಡ್ ಫೆಸ್ಟಿವಲ್ ಉಂಡತೆ ನಮ್ಮ ಉಳ್ಳಾಲಾಡ ತೋಲ್ಪಯೆ ತೊಕ್ಕೋಟುಡು ಫುಡ್ ಫೆಸ್ಟಿವಲ್ ಉಂಡು ಅಡಲೆ ತುಂಬು ಜೇರು ದಾಯಬಲ್ಲೆಗೆ ದಾಯಗಂದಾಗಲಿ ಚಂಚ ತುಂಬ ಲೆಮನ್ ಮುಡ್ಚಿ ಮನಸ್ಸು ಚೆನ್ನಾಗಿದೆ ಅವ್ರು ಏರ್ನ ಫುಡ್ ಫೆಸ್ಟಿವಲ್ ಹೊರಬೋದು ಇಂಗ್ಲಿ ಅಲ್ಪ ಯಾರ್ದು ಕುಡ್ಲಾಡ ನಮ್ಮ ಫುಡ್ ಫೆಸ್ಟಿವಲ್ ಆದಿತ್ತನತೆ ಅಪ್ಪಗ ಪೋದು ಎಂಗ್ಲಿಗೆ ಇಷ್ಟ ಆದಿಜ್ಜಾಂಡು ಸೊ ಅಂಚಾದಿ ತಿನ್ಪುನಕ್ಲೆ ಬೋಡು ತಿನ್ಪುನಕುಲು ಪೋಡು ಮೇರೆಲ್ಲ ದಿನ ದಿನಕುಲು ಆಗ್ತದೆ ಮುಲ್ಪ ತಿನ್ನ ಒಂಜಿ ಬುಡ್ಡು ತಿಂದು ಬುಡಿಂದ ಅರ್ಧ ತಕ್ಕನಕ್ಲೆ ಕೊಡ್ತಿ ಅಂಚಂ ಇಂಗ್ಲೆ ಹೊಲ ಪೋಪುನ್ ಜಪ್ಪುನ್ ತಿನ್ಪ ಅಂದಪ್ಪ ಕಾಸ್ ಕೊರಡು ಇಂಗ್ಲದ ಈಗ ಎಂಚನೆ ವೇಸ್ಟ್ ತಿನ್ಪ ಇದು ಅರ್ಧ ಎಟೆಜ್ಜಿ ಯಾನಲ್ಲ ದಕ್ಕು ಜಾತೆ ಇರೆಗೆ ಕೊರಪೆ ಅಂತ ತಿನ್ಪಾರತ ಅವು ಎಟೆಜ್ಜಿನ ತಿನ್ನೋಡಾಪುನದ ಕಾಸ್ ಕೊಡ್ತೀನಿ ಫುಡ್ ಅಷ್ಟು 3-4 ಫುಡ್ ತಿಂದು ಅಪ್ಪನೆ ಬಿಟ್ಟಿದ್ದು ನಾನು ಎಸ್ ಇಂಕಿಷ್ಟ ಆತಜಿ ಮುಲ್ಪ ಎಡ್ಡೋ ಪುಪ್ಪ ನಮ್ಮ ಪೂಜೆ ಉಂಡ ಅಂದು ಕಟ್ಟ ಪೂಜೆ ಪಾರ್ಕ್ ಮಲ್ಪರ ಜಾಗಿಜ್ಜಿ ತುಲೆ ಫುಲ್ ಉಂಡು ದೇವರೇ ಗೈಸ್ ದೇ ಜನ ಮಸ್ತುಲೇರು ಓಯ್ ಯವಾ ಇದು ಶೋಕಾ ಮುಂದೆ ಇಟ್ಬಿಟ್ಟು ಗಾಡಿ ಅದೇ ಪ್ಲೀಸ್ ಇದು ಶೋಕಾ ಸ್ವಲ್ಪ ಬೀಚ್ ಇರ್ಬೇಕು ಫುಲ್ಲರೆ ಗಾಡಿ ಎಲ್ಲ ಬರ್ಕೊಂಡು ಇಡ್ತೇವೆ ಸೊ ಗೈಸ್ ಇನ್ನಿತ ಬ್ಲಾಗ್ ಉಂಡತೆ ಏನು ಮಲ್ಪೋಯಿಡೇನೆ ನಮ್ಮನ್ನ ಒಂಚೂರು ಅಂಚಿಂತ ಪೋದು ಬೊಕ್ಕ ಇದು ಪೂರ ಒಂಚೂರು ಇಲ್ಲ ಪಪ್ಪ. ಸೊ ಬ್ಲಾಗ್ ನಾನು ಇಡೇನೆ ಏನು ಮಲ್ಪೆ ಇಷ್ಟ ಆಗಿತ್ತಂಡ ಲೈಕ್ ಮಲ್ಪೆ ಮಲ್ಪೆ ಕಮೆಂಟ್ಸ್ ಮಲ್ಪೆ ಕ್ವೆಶ್ಚನ್ ಪೂರ ಇತ್ತದಲ್ಲಕ್ಕೆ ಏನ್ಲೆ. ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಿಗಾರ್ನೇಟ ಬಾಯ್ ಸಿಯಾ.